ಇಂಥ ಅಟ್ಟೆಲು ಜವಣಿರೆ ಇಂಚವಾದ ಬೇಲೆ ಸೇರಿದು ಒಂಜಿರಡ್ಡು ಜನ ತೊಟ್ಟು ಬ್ಯಾಚುಲರ್ ಅಕಾಮಡೇಷನ್ ಇತ್ತಿನಕ್ಲೆ ಅಥವಾ ಇಂಚಿವಾದ ಮದ್ಮ್ಯಾತಿನಕ್ಲೆ ಪಂಡ ಒಂಜಿ ಎಲ್ಲಿಯ ಬಣಲೆಡ್ ಮಲ್ಪೆರಾಪಿನ ಚಿತ್ತಿನ ಒಂಜಿ ಪೊರ್ತದ ಅಟ್ಟೆಲ ಅಂಚಿನ ಈ ವಿಡಿಯೋಡು ಯಾ ನೊಪ್ಪುನು ಉದುರುದುರು ಬುಡ್ದು ಮಲ್ಪನ ಕುಡೊಂಜಿ ಕ್ರಮದ ಬಗ್ಗೆ ಎಲ್ಲ ಪನ್ಪೆ ದಾಯ ಪಂಡ ಇನ್ಸ್ಟಾಗ್ರಾಮಡ್ ರಿಕ್ವೆಸ್ಟ್ ಲಭ್ಯತನ ಸೊಲ್ಮೇಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಈ ಅಟ್ಟಿಲ್ದ ಬಗ್ಗೆ ಬಿಲ್ಡಪ್ ಕೊರ್ನ ಯಾವ ಚುರ್ಲಾ ಪೊರ್ತಿವಿ ಅಂತ ಅನ್ಪಂದೆ ಅಟ್ಟೆಲ್ ಸೊಲ್ಮಲ್ಕ ಇದು ಇಂಚಿನ ಒಂಜಿ ನಾನ್ ಸ್ಟಿಕ್ ಬಣಲೆ ತುಡ್ದಿಲೆ ಬಕ್ಕ ಹೆಚ್ಚು ಕಡಿಮೆ 5 ml ದಾತ ಸನ್ಫ್ಲವರ್ ಎಣ್ಣೆ ಮೇಪ್ಲೆ ಇದು ಎಣ್ಣೆಕಾಯಿನ ಬಂದಾಗ ಹೆಚ್ಚು ಕಡಿಮೆ 30 ಗ್ರಾಮ್ಸ್ ತಾತ ನೇಖರಪಲೆ ಇದು ನೇಖರ ಒಂದು ಬಂದಾಗ ಇಡೀ ಗರಂ ಮಸಾಲೆ ಪಾಡ್ಗ 1 ಇಂಚು ದಾತ ಚಕ್ಕೆ 1 ಸ್ಟಾರ್ 4 ಲವಂಗ 1 ಇಲ್ಲಿ ಚೆಂಚೆಡ್ ಪತ್ತು ನಾತ ಶಾಜೀರ ಇದು 4 ಉದ್ದ 3 ದೀತಿನ ಅಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿನ ಬೇಗ ಬಾಡಾವೇರೆ ಒಂಜಿಯಲ್ಲಿ ಗೀಸೆಲ್ ಚಮಚದಾತ ಒಪ್ಪೆಕ್ಕದ ಅವು ಕಂದಾವ ಮುಟ್ಟ ಮಕ್ಳೆ ನೀರುಳ್ಳಿ ಕಡು ಕಂದಾವನಗ 4 ಉದ್ದ 3 ದಿತ್ತಿನ ಅಂಚಿತ್ತಿನ ಕಾಯಿ ಮುಂಚಿ ಪಾಡ್ದ ಮಕ್ಳೆ ಇತ್ತ 2 ಮಲ್ಲ ಚಮಚೆಡ್ ಪತ್ತು ನಾತ ಇಲ್ಲಡೆ ಅರಿದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದ ಆಯ್ತ ಪಜ್ಜಿ ಮೂರಿ ಪಾವ ಮುಟ್ಟ ಮಕ್ಳೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ಮೂರಿ ಪೋನ್ ಬಂದಾಗ ಅರ್ಧ ಎಲೆ ಚಮಚದಾತ ಮಂಜಲ್ ಪಾಡ್ದ ಲೈಕ್ ಮಿಕ್ಸ್ ಮಲ್ಪಲೆ ಇದು 500 ಗ್ರಾಮ್ಸ್ ತಾತ ಚರ್ಮದ ದಿನ ಕೋರಿ ಪಾಡ್ಲೆ ನೆಟ್ಟಿ ಏಲ್ ಮಲ್ಮಲ್ಲ ತುಂಡುಂಡುತ್ತಲೆ ಇತ್ತೆ ಒಂಜಿಯಲ್ಲಿ ಚಮಚದಾತ ಒಬ್ಬೆರ್ಕದ ಕೋರಿದೊಟ್ಟು ಲೈಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಒರಿದ್ನ ಪುಡಿ ಮಸಾಲೆ ಪಾಡ್ನ ಗಳಿಗೆ ಮುಡಿದು ಬೇಯ್ದು ರಡ್ಡಿ ಎಲ್ಲಿ ಚಮಚೆಡ್ ಪತ್ತು ನಾತ ಕೆಂಪಂಚಿದ ಪುಡಿ ಅಂಚಿನ ಅರ್ಧ ಮಲ್ಲ ಚಮಚೆಡ್ ಪತ್ತು ನಾತ ಇಲ್ಲಡೆ ಪುಡಿ ಮಲ್ತಿ ತಿನ್ನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ ಇತ್ತೆ ಒಟ್ಟಿಗೆ 3 ದೀತಿ ನಂಚಿತ್ತಿನ ಅರ್ಧ ಗಟ್ಟೆದಾತ ಕೊತ್ತಂಬರಿ ತೊಪ್ಪು 1/4 ಗಟ್ಟೆದಾತ ಪುದೀನ ತೊಪ್ಪು ಪಾಡ್ದ ಕೋರಿದೊಟ್ಟು ಲೈಕ್ ಮಿಕ್ಸ್ ಮಲ್ಪಲೆ ವಿಡಿಯೋಡು ಈತ ದುಂಬು ಬೈದರ್ಗೆ ಮಾರ ಬಿರಿಲಿಗೂ ಒಂತೆ ಬೇಲೆ ಕೊರ್ಲೆ ಕೊಂಬೆ ಬೆರೆಲು ಮಿತ್ತಿತ್ನ ಚಿನ್ನೆ ಉಂಡತೆ ಅವೇನು ಒತ್ತಲೆ ದೇವೇರ್ ನಿಕ್ಲೇನೆ ಎಡ್ಡೆ ಮಲ್ಪೇರು ನಮ್ಮ ಪಾತೇನು ಪೂರ ತಮಾಷೆಗೆ ಬೇಜಾರು ಮಲ್ಪೇರೆ ಬಲ್ಲಿ 100 ಗ್ರಾಮ್ಸ್ ತಾತ ಬೆಂಜನ ಮೈತದ ಕೋರಿದೊಟ್ಟು ಲೈಕ್ ಮಿಕ್ಸ್ ಮಲ್ಪಲೆ ಇಂಚ ಬೆಂಜನ ಅಥವಾ ಕೊಜುಪು ಮೈಪ್ಪನಗ ಪುಡವನ ಸಾಧ್ಯತೆ ಉಂಡು ಐಕ್ ದಾದ ಮಲ್ಪಲೆ ಪಂಡ ಬೆಂಜನ ಮೈಪೊಡ್ದುಂಬು ತೂ ಇತ್ತಿನ ಕಡಿಮೆ ದಿಯರ್ಡ ಆಂಡ ಇತ್ತೆ ಮುಚ್ಚಲ ಪಾಡ್ದ ಹದ ತೂಟು 15 ನಿಮಿಷ ಬೇಪಲೆ ಮುಲ್ಪ ನಮ್ಮ 2 ಕಪ್ಸ್ ತಾತ ಎಡ್ಡೆ ಕ್ವಾಲಿಟಿ ಬಾಸ್ಮತಿ ಅರಿನ ಲಾಯ್ಕ್ ದೆಕ್ಕೊಂದು ಅರ್ಧ ಗಂಟೆ ನೆನೆತದ ಇನಿ ನಮ್ಮ ನುಪ್ಪೆ ಪಾನ ಕುಡಂಜಿ ಕ್ರಮ ತೊಚ್ಪೊಂದುಲ್ಲ ಐಕ್ ಬಡಾದ ಇಂಚಿನ ಒಂಜಿ ಬೋಗು ನೀಡು ಒಂಜಾತ ನೀರು ಕುದ್ದಿರಿದಿಲೆ ನುಪ್ಪುಗೊಂತ ಕಮ್ಮೆನ ಕೊರೆ 1 ಸ್ಟಾರ್ 1 ಇಂಚಿದ ಚಕ್ಕೆ ಅಂಚಿನ 4 ಲವಂಗ ಬಳ್ಳೆ 1 ಎಲೆ ಚಮಚದಾತ ಶಾಜೀರ ಇತ್ತೆ 1 ಲಿಂಬೆದ ರಸನ ಮೈತೊಂಡಾಡ ನುಪ್ಪು ಉದುರುದುರಾದ ಬುಡ್ದು ಬರ್ಪುಂಡು ಇತ್ತೆ ಉಪ್ಪಿರ್ಕನಗ ಗಮನ ಕೊರ್ಲೆ ನೀರು ಸಮುದ್ರದ ನೀರ್ದಲಕ ಉಪ್ಪುಡು ಪಂಡ ಒಂತೆ ಉಪ್ಪುದಂಶ ಜಾಸ್ತಿ ಉಪ್ಪುಡು ಕುಡಂಜಿ ನಮ್ಮನೆ ಪನೊಂಡಾಡ ಮಲ್ಪೆದ ಬೀಚಿಡು ಮೀವನಗ ತತ್ತು ಪೋದು ಮೊರ್ಕನಗ ಬಾಯಿಗೆ ನೀರು ಪೊಪ್ಪಣತೆ ಅಂಚ ಉಪ್ಪು ಉಪ್ಪುಡು ಒಂದು ಮಲ್ಪೆದ ಬೀಚಿದ ವಿಷಯ ಪಡುಬಿದ್ರೆದ ಬೀಚಿದ ಬಗ್ಗೆ ನಮಕ್ ಗೊತ್ತುಜಿ ತೂದು ಪನ್ಪೆ ಅಂಚನೈತೆ ರುಚಿ ತೂದು ಪನೀತು ಉಪ್ಪು ಕಡಿಮೆ ಉಂಡು ಐಕ್ವಂತೆ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ
इथे ನೀರು ಕೊದ್ದಿರ ಶುರು ಆವನಗ ಇಂಚ ಸನ್ಫ್ಲವರ್ ಎಣ್ಣೆ ಮೈಪ್ಲೆ ಅಪ್ಪಗ ನುಪ್ಪು ತಯಾರು ಆವನಗ ಬುಡ್ದು ಉದುರಾದ ಬರ್ಪುಂಡು ರುಚಿಲಾವಂತೆ ಜಾಸ್ತಿ ಆಪುಂಡು. ಇತ್ತೆ ನನೆ ತೀತಿನ ಚಿತ್ತಿನ ಬಾಸ್ಮತಿ ಅರಿನ ಆಯ್ತ ನೀರಿನ ಅರ್ಥೊಂದು ಪಾಡ್ಲೆ ಇತ್ತೆ ವರ ಮಕ್ತಂಡ ಯಾವು ಜಾಸ್ತಿ ಮಕ್ಪೆರೆ ಪೋವಡೆ ದಯಪಣ ನನೆ ತೀತಿನ ಚಿತ್ತಿನ ಬಾಸ್ಮತಿ ಅರಿ ನಾಜುಕು ತುಂಡಾಪಿನ ಸಾಧ್ಯತೆ ಉಂಡು. ಇತ್ತೆ ಕುಡಂಜಿ ರೇಂಜಿಡ್ ಬೇಯೊಂದಿತ್ತಿನ ಚಿತ್ತಿನ ಕೋರಿದಂಚಿ ಗಮನ ಪಾಡ್ಗ ನಮ್ಮ ಉದ್ದೇಶ ಮುಲ್ಪ ಕೋರಿನ ಮುಕ್ಕಾಲಂಶದ ಮಾತ್ರ ಬೇಪಾವನಿ ಸಂಪೂರ್ಣ ಬೇಪಾವನಿ ಅತ್ತ. ಅವತ್ತಂದೆ ಪಸತಂಶಲ ನಮಕ್ ಸರಿ ಪೋಡು ಜಾಸ್ತಿ ಉಪ್ಪಿರಲ ಬಲ್ಲಿ ಕಡಿಮೆ ಉಪ್ಪಿರಲ ಬಲ್ಲಿ ಇತ್ತೆ ಕೋರಿ ಮುಕ್ಕಾಲ್ ಅಂಶದ ಬೇದನತೆ ಸ್ಟವ್ ಬಂದ್ಮಲ್ಪೊಲೆ ಅಂಚನೆ ನುಪ್ಪುಲ ನಮ್ಮ ಮುಕ್ಕಾಲ ಅಂಶದಾತ್ ಮಾತ್ರ ಬೇಪಾವಡು ಅವು ಮುಕ್ಕಾಲ ಅಂಶ ಪಣದ ಇಂಚ ಗೊತ್ತಾಪಣು ಪಂಡ ಇಂಚ ನುಪ್ಪುನು ಇಂಚ ಬಿರೆಡ್ಲು ಒತ್ತನಗ ಅವು ತುಂಡಾವಡಾತೆ ಅವು ಮೆದುವಾದು ಪೆರಬಲ್ಲಿ ಇತ್ತೆ ನುಪ್ಪು ನಮಕ್ ಬೋಡುಪ್ಲಕ್ಕನೆ ಬೇಯ್ದನು ಸ್ಟವ್ ಬಂದ್ಮಲ್ಪ್ಲೆ ಬಕ್ಕ ಅರ್ಪೆಡ್ ನುಪ್ಪುನು ದೆಪ್ಪನಗ ಈ ಬಾಜನುಡೆ ಅರ್ತೊಂದ್ಲೆ ಬಕ್ಕ ಇಂಚ ಕೋರ್ದ ಮಿತ್ ಪಾಡ್ಲೆ ಇತ್ತೆ ನುಪ್ಪದ ಪದರ ಮಲ್ಪನಗ ಈ ನಮನೆ ಬುಡ್ಪಾದ ಬಿರ್ಕಲೆ ಅಪಗ ನುಪ್ಪು ತಿರ್ತಿಡ್ದು ಮಿತ್ತು ಮುಟ್ಟ ಒಂಜೇ ಲಕ್ಕ ಬೇಯ್ಪುಂಡು ತಾಯಪಂಡ ಕುಡುಂಜಿ ರೇಂಜಿಡ್ ನಮ್ಮ ಸ್ಟವ್ ಬಂದ್ ಮಲ್ದಿತ್ತಡಲ ನೀರದ ತಾಪಗು ನುಪ್ಪು ಬೇಯೊಂದು ಪುಂಡತೆ ಇಂಚ ಸಟ್ಟಗೊಡು ನುಪ್ಪುನು ಒಂಜೇ ಲಕ್ಕ ಲೆವೆಲ್ ಮಲ್ತೊಂದೆ. ಇತ್ತೆ ನಿಕ್ಲೆ ನಮಲಕ್ಕ ರೈಸ್ ಆವಡಾಂಡ ಯೆಲ್ಲೋ ಫುಡ್ ಕಲರ್ನು ಒಂತ ನೀರಿಡ್ ಕಲಡಾದ ಇಂಚ ಮಿತ್ತಡ ಮೈಪ್ಲೆ ರೈಸ್ ಆವರೆ ಇಜ್ಜಿಡ ಮಲ್ಲೇಜಿ ಬಿಡ್ಲೆ ಇತ್ತೆ ಮಿತ್ತಡಿ ಈ ನಮನೆ ಹೆಚ್ಚು ಕಡಿಮೆ 40 ಗ್ರಾಮ್ಸ್ ತಾತ ನೆಯ್ ಮೈಪ್ಲೆ ನೆಯ್ ಪಾಡ್ಜಿಡ ದಾದ ಬಿರಿಯಾನಿ ಇತ್ತೆ ಮುಚ್ಚಲದಿಲೆ ಮುಚ್ಚಲ ಗಚ್ಚ ಕುಲುಡಾಂಡ ಈ ನಮನೆ ನಮಲಕ್ಕ ಜಿಮ್ಮದ ವೆಯ್ಟ್ ದೀಲೆ ಯಾನ್ ಮುಲ್ಪ 2 ಕಿಲೋ ತಾತ ದಿವೊಂದುಲ್ಲೆ ನಿಕ್ಕಲ 5 ಕಿಲೋಲ ದಿವೋಲಿ 10 ಕಿಲೋಲ ದಿವೋಲಿ ನಿಕ್ಲೆನ ಮಿತ್ತ ಬುಡ್ತಿನ ಇತ್ತೆ ಇತ್ತಿನೇಡ್ ಕಡಿಮೆ ತು ಪಂಡ ಸಿಮ್ಮಡ್ 15 ನಿಮಿಷ ದಮ್ಮಲ್ಪ್ಲೆ 15 ನಿಮಿಷ ಆಯ್ ಬಕ್ಕ ವೆಯ್ಟನ್ ದೆಪ್ಪಲೆ ಆಂಚನೆ ಮುಚ್ಚಲನ್ಲ ತೆಪ್ಲೆ ದಮ್ಮದೇಡ್ ತುಂಬು ಮುಕ್ಕಾಲಂಶದಾತ ಬೇಯ್ತಿನ ನುಪ್ಪು ತುಲೆ ಇತ್ತೆ ಸಂಪೂರ್ಣ ಬೇಯ್ದಂಡು ಆಂಡಲ ಉದುರಾದ ಬುಡ್ದುಂಡು ನನ್ನದಾಲ ಇಜ್ಜಿ ಬಟ್ಟಲಗ ಬಲಸೊಂಡಾಂಡ ಹೇ ಎಲ್ಲಿಯ ಕುಟುಂಬದ ಕಲೆಗೆ ಒಂಜಿ ಪೊರ್ತದ ಬಂಜರ ಗಮ್ಮತ್ತದ ಅವನಸ್ ತಯಾರಾತಂಡ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿ ಪಾಳೆ ಇಂಚಾತನ್ ಪಡ್ಡದು ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ರೆಸಿಪೀಸ್ ಕಾದು ಕಾತಂದು ಪ್ಲೇ ಸೊಲ್ಮೇಲೆ ಚಾವ್ ಗುಡ್ ಬೈ ಟೇಕ್ ಕೇರ್.